ತುಳುನಾಡ್ದ ಮಾತರೆಕ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ನಿಗಲ್ ತೋಂದುಲರ್ ಸುಮಾ ಲೈಫ್ ಸ್ಟೈಲ್. ನಿಗಲ್ ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆತ್ಸೇರ್ ಪಂಡ ಇತ್ತೇನೆ ಆಲೆ ಅಂಚನೆ ಕೈತಲ್ ತೋಜಿನಂಚಿತನ ಗಂಟೆದ ಚಿಹ್ನೆಲ್ಲ ಪ್ರೆಸ್ ಮಲ್ಪಲೆ. ಅಪಗ ಯಾನ್ ಪಾಡುನಂಚಿನ ಪ್ರತಿಯೊಂಜಿ ವಿಡಿಯೋಲ ನಿಗ್ಲಿ ನೋಟಿಫಿಕೇಶನ್ ಮುಖಾಂತರ ನಿಗ್ಲೇನ್ ತಲುಪುಂಡು. ನಿಗ್ಲಿಗ್ಲ ಸುಲಭವಾದ ವೀಡಿಯೋಸ್ ಲೇನು ಪುರ ತೂವೊಲಿ. ಓಕೆ, ಯಾನಿನಿ ಬ್ರೆಡ್ ಹಲ್ವಾ ಮಲ್ತೊಂದುಲ್ಲೆ. ಸುಲಭವಾದ ಮಲ್ತೊನಂಚಿನ ಈ ಬ್ರೆಡ್ ಹಲ್ವಾ ಮಲ್ಪೆರ ಬೊಡಿತಿನಂಚಿನ ಸಾಮಗ್ರಿಗಳನ್ನು ಮೈತ ಸುರುಕಾದ ತುವನ್ಗ. ಯಾನ್ ಮೂಲು ಒಂಜಿ 10 ಪೀಸ್ ದಾದ ಬ್ರೆಡ್ ತೊಂದೆ, ಒಂಜಿ 1.5 ಗ್ಲಾಸ್ ದಾದ ಪೇರ್ದ ತೊಂದೆ, ಅಂಚನೆ ಒಂಜಿ 3 4 ಚಮಚದಾದ ತುಪ್ಪದ ತೊಂದೆ, ಒಂತೆ ಗೋಡಂಬಿ, ಅಂಚನೆ ನಮ್ಗೆ ಫ್ರೈ ಮಲ್ಪೆರ ಬೊಡಿತಿನಾತ್ ಎಣ್ಣೆ, ಒಂಜಿ ಕಪ್ತಾದ ಸಕ್ಕರೆ. ಯಾನಿತ್ತೆ ಮೂಲು 10 ಪೀಸ್ ದಾದ ಬ್ರೆಡ್ ತೊಂದೆ. ನೆನ್ನಿತ್ತೆ ಸುರುಕು ನಮ್ಮ ಅದನ್ನು ಸೈಡ್ ಪೂರ ಕಟ್ ಮಲ್ತಿವನ್ಗ. ಓಕೆ, ತೂವೊಂದುಲ್ಲರೆ ಯಾನಿತ್ತೆ ನೆತ್ತ ಸೈಡ್ ಪೂರ ಇಂಚ ಕಟ್ ಮಲ್ತಿದೀವಂದೆ ತುಲೆ ನಿತ್ತೆ ಇಂಚ ಬರ್ಪುಂಡತೆ. ನೆನ್ನಿತ್ತೆ ನಮ್ಮ 4 ಪೀಸ್ ಆದ ಕೂಡಲ ಕಟ್ ಮಲ್ತೊನ್ಗ. ಓಕೆ, ತುಲೆ ಇಂದು ರೆಡಿ ಆತಂಡು. ನೆನ್ನಿತ್ತೆ ಒಂಜೇನು 4 ಪೀಸ್ ಆದ ಮಲ್ತೊಂದೆ. ಇಂಚನೆ ಯಾನಿತ್ತೆ ನೆನ್ನ ಮಾತೆಲ್ಲ ಮಲ್ತಿದೀವನ್ಬೆ. ಓಕೆ, ಇಂದಿತ್ತೆ ರೆಡಿ ಆತಂಡು. ತುಲೆ ನೆನ್ನಿತ್ತೇನು ಮಾತೆಲ್ಲ ಶೋ ಕೂಡ ಕಟ್ ಮಲ್ದಿವಂದೆ. ಅಂಚನೆ ಇತ್ತೆ ನಮ್ಮ ನಿನ್ನ ಫ್ರೈ ಮಲ್ತೊನೇರ ರೆಡಿ ಮಲ್ತೊನ್ಗ. ಓಕೆ, ಮೂಲತೆ ಯಾನ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆ. ತುಲೆ ಮುಲಿತೆ ಎಣ್ಣೆ ಬೆಚ್ಚಾಯಿ ಒಟ್ಟುಗು ಕಟ್ ಮಲ್ದಿವನ್ನಂಚಿನ ಯಾನ ಬ್ರೆಡ್ನ ನೆಟ್ಟು ಪಾಡ್ದು ನೆನ್ನಿತ್ತೆ ಶೋ ಕಡೆ ಫ್ರೈ ಮಲ್ತೊನ್ಗ. ಅಂಚನೆ ಇಂದಿತ್ತೆ ಒಂದು ಸೈಡ್ ಚೂರು ಫ್ರೈ ಆಯಿ ಬಿಟ್ಟುಗು ಕುಡೊಂಜಿ ಸೈಡ್ ನೆಣ್ಣು ಮಗತ್ತು ಪಾಡ್ದು ನಮ್ಮ ರಡ್ಡು ಸೈಡ್ಲ ಶೋ ಕೂಡ ಫ್ರೈ ಆಯಾರ ಬುಡ್ಕ. ಓಕೆ, ತೂವೊಂದುಲ್ಲರೆ ಇಂದಿತ್ತೆ ಕಲರ್ ಚೇಂಜ್ ಆತನತೆ ಇಂದಿತ್ತೆ ರೆಡಿ ಆತಂಡು. ನೆನ್ನಿತ್ತೆ ನಮ್ಮ ಒಂಜಿ ಪ್ಲೇಟ್ ದೆತ್ತಿದಿವನ್ಗ. ಓಕೆ, ಇತ್ತೆ ಒರಿದಿನಂಚಿನ ಬ್ರೆಡ್ ಪೀಸ್ ದಾದ ಉಂಡು ಅವೇನು ಪೂರ ಇತ್ತೆ ಇಂಚನೆ ಪಾಡ್ದು ನಮ್ಮ ಫ್ರೈ ಮಲ್ತೊನ್ಗ. ಓಕೆ, ನಿತ್ತೆ ರೆಡಿ ಆತನತೆ ತೂವೊಂದುಲ್ಲೆರೆ. ನಿತ್ತೆ ಮಸ್ತ್ ಶೋ ಕಡೆ ಫ್ರೈ ಆತಂಡು. ನೆನ್ನೆ ನಿಕ್ಲೆಗ್ ಬಯ್ಯದ ಚಾ ದೊಟ್ಟುಗು ಪೂರ ಯೂಸ್ ಮಲ್ತೊರೊಳಿ ಮಸ್ತ್ ಎಡ್ಡೆ ಆಪುಂಡು ತಿಂಡ್ರ. ಓಕೆ, ನೆನ್ನಿತ್ತೆ ನಮ್ಮ ಸೈಡ್ ದಿವೊಂದು ಯಾನ್ ಮೂಲಿತೆ ಒಂಜಿ 2 ಚಮಚದಾದ ತುಪ್ಪ ಪಾಡೊಂದುಲ್ಲೆ. ಅಂಚನೆ ಒಂತೆ ಗೋಡಂಬಿ ಪಾಡ್ದು ನೆನ್ನಿತ್ತೆ ಶೋ ಕಡೆ ನಮ್ಮ ಕೊತ್ತೊನ್ಗ. ಓಕೆ, ನಿತ್ತೆ ಶೋ ಕಡೆ ಫ್ರೈ ಆತನ ನೆನ್ನಿತ್ತೆ ನಮ್ಮ ಬೇತೆ ಪಾತ್ರೆಗೆ ದೆತ್ತಿವನ್ಗ. ಅಂಚನೆ ಕುಡರ ಯಾನ್ ಅವೇ ಪಾತ್ರೆಡ್ 1.5 ಗ್ಲಾಸ್ ದಾದ ಪೇರ್ ಪಾಡೊಂದುಲ್ಲೆ. ನೆನ್ನಿತ್ತೆ ನಮ್ಮ ಇಂಚನೆ ಶೋ ಕಡೆ ಕುದಿಯರ ಬುಡ್ಕ. ತುಲೆ ನಿತ್ತೆ ಕುದಿಯರ ಸ್ಟಾರ್ಟ್ ಅಂಡತೆ. ನಿತ್ತೆ ವರ ಶೋ ಕಡೆ ಕುದಿ ಬರಡು ತೂವೊಂದುಲ್ಲೆರೆ. ಇತ್ತೆ ಶೋ ಕಡೆ ಕುದಿಂಡು. ನಿತ್ತೆ ಹೊರ ಕುದಿ ಬಿಟ್ಟುಗು ನೆನ್ನಿತ್ತೆ ಒಂಜಿ 2 ನಿಮಿಷ ಮುಟ್ಟ ಇಂಚನೆ ಕುದಿಯರ ಬುಡ್ಕ. ಓಕೆ, ಇತ್ತೆ ಒಂಜಿ 2 ನಿಮಿಷ ಆತನತೆ. ಇತ್ತೆನೆ ನಮ್ಮ ಫ್ರೈ ಮಲ್ತಿದೀವನ್ನಂಚಿನ ಬ್ರೆಡ್ದ ಪೀಸ್ ದಾದ ಉಂಡು ಅವೇನು ಪೂರ ನೆಕ್ಕಿದ ಪಾಡನ್ಗ. ಓಕೆ, ಇತ್ತೆನೆ ನಮಕ್ ಪೂರ ಪಾಡೊಂದಂಡತೆ. ಇತ್ತೆ ನಮ್ಮ ಹೊರಣ್ಣಿತೆ ಕೈಲಿ ಪಾಡ್ದು ಮಿಕ್ಸ್ ಮಲ್ತೊಂದು ಈ ಬ್ರೆಡ್ ದಾದ ಉಂಡು ಒಂದಿತ್ತೆ ಶೋ ಕೂಡ ಸಾಫ್ಟ್ ಆದ ಪೇರ್ ದೊಟ್ಟುಗು ಮಿಕ್ಸ್ ಆಪುನಟ ನಿಂಚನೆ ಬುಡ್ಕ. ಓಕೆ, ಇಂದಿತ್ತೆ ಸಾಫ್ಟ್ ಆತನತೆ. ನೆಕ್ಕಿತ್ತೆ ಹೊರ ನಮ್ಮ ಕೈಲಿ ಪಾಡ್ದು ಮಿಕ್ಸ್ ಮಲ್ತೊಂದು ಒಂತೆ ಬುಡ್ತನೆ ಡ್ರೈ ಆಯರ್ ಇಂಚನೆ ಬುಡ್ಕ. ಇಂದು ಇತ್ತೆ ಒಂಚೂರು ಡ್ರೈ ಆತಂಡು. ಈ ಟೈಮ್ ನಮ್ಮ ನೆಕ್ಕಿತ್ತೆ ಒಂಜಿ ಕಪ್ತಾದ ಸಕ್ಕರೆಯನ್ನು ಪಾಡ್ದು ಮಿಕ್ಸ್ ಮಲ್ತೊನ್ಗ. ಓಕೆ, ಇಂದಿತ್ತೆ ಡ್ರೈ ಆತಂಡು. ಅಂಚನೆ ಸಕ್ಕರೆನೆ ತೊಟ್ಟಿಗೆ ಪೊರ್ಲೋಟೆ ಮಿಕ್ಸ್ ಆತಂಡು. ಇತ್ತೆ ನಮ್ಮ ನೆಕ್ ಒಂಜಿ 2 ಚಮಚದಾದ ತುಪ್ಪ ಪಾಡೊಂದುಲ್ಲೆ. ನೆನ್ನಿತ್ತೆ ನಮ್ಮ ಹೊರ ಶೋ ಕಡೆ ಮಿಕ್ಸ್ ಕೊರ್ಕ. ತೂವೊಂದುಲ್ಲರೆ ಫ್ರೆಂಡ್ಸ್, ಇಂದಿತ್ತೆ ರೆಡಿ ಆತನು. ಅಂಚನೆ ನಮ್ಮ ನೆಕ್ಕಿತ್ತೆ ಪೊತ್ತುದಿರುಣ್ಣಂಚಿನ ಗೋಡಂಬಿನ ಪಾಡೋನ್ಗ. ಓಕೆ, ತುಲೆ ಇಂದಿತ್ತೆ ಏತು ಶೋ ಕೂಡ ಬೈದಿನ ಪಂಡದು. ನೆನ್ನಿತ್ತೆ ಯಾನ್ ನಿಕ್ಲಿಕ್ ಸರ್ವ್ ಮಲ್ತೋಜವೆ. ಓಕೆ ಫ್ರೆಂಡ್ಸ್, ತೂವೊಂದುಲ್ಲರೆ ರುಚಿ ರುಚಿಯಾಯಿ ನಂಚಿನ ಸುಲಭವಾದ ಮಲ್ತೊನ್ನಂಚಿನ ಬ್ರೆಡ್ ಹಲ್ವಾ ಐತೆ ರೆಡಿ ಆತಂಡು. ಕಡಿಮೆ ಸಾಮಗ್ರಿಗಳನ್ನು ಯೂಸ್ ಮಲ್ತೊಂದು ಇಲ್ಲಡೆ ನಮ್ಮ ಬ್ರೆಡ್ ಹಲ್ವನ ಎಂಚ ಮಲ್ತೊನೊಲಿ ಪನ್ಪುನ ನಿಕ್ಲ್ ತೆರಿಯೊಂಡರತ್ತಿ. ನಿಕ್ಲ್ ಖಂಡಿತವಾತಲ ಇನಿ ಎನ್ನ ವಿಡಿಯೋ ಇಷ್ಟ ಆತನ ಪಂಡಿ ಎನ್ನೊನ್ನು ಫ್ರೆಂಡ್ಸ್. ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಆಯರಂತೂ ಮರಪೋರ್ಚಿ. ಅಂಚನೆ ಎಲ್ಲೆ ತಿಕ್ಕುಯಾನು ಪೊಸತೊಂಜಿ ವಿಡಿಯೋ ದೊಟ್ಟುಗು. ಅಡೆ ಮುಟ್ಟಾಗ ನಿಕ್ಲ್ ಕಾತೊಂದು play. Take care, bye bye.